ಇತ್ತೆ ದಕ್ಷಿಣಕ್ಕೆ ಪೋಂಡು ದಕ್ಷಿಣ ಗಿಂಚ ಹೋದ ಉಲಾಯಿ ಗಿಂಚ ತಿರುಗೊಂಡು ತಿರುಗದು ಇತ್ತೆ ವಿದ್ಯುತ್ ಕಾಂತಿಯ ತರಂಗ ಅದು ಕೂಡ ಮಿತ್ತು ಇತ್ತೆ ಈ ಮಿತ್ತು ಬನ್ನಾಗ ಮೂಲಿತ ರಡ್ಡು ಪಾಲ ಆಣಿದೆಟ್ಟು ಓ ಎಡಭಾಗದ ಪೊಣ್ಣು ಬಲಭಾಗದ ಆಣು ಬನ ಶಿವೇಲ ಶಕ್ತಿಲ ಬಲ ಮೆದುಳುದು ಬೇಲೆ ಮಲ್ಪನೆ ಎಡ ಮೆದುಳುದು ಬೇಲೆ ಮಲ್ಪನೆ ಸೊ ಇಂಜಿದ ರಡ್ಡು ಪಾಲು ಮೂಲಿ ಎಂಚಾಂಡ ಅಂಚನೆ ಒಂಜಿ ಜೀವಕೋಶಡ್ಲ ರಡ್ಡು ಪಾಲು ಹಾಕೊಂಡು ಒಂಜಿ ಜೀವಕೋಶ ಇತ್ತಂಡ ಆ ಜೀವಕೋಶಡು ಐತ ಸುತ್ತಲ ಒಂಜಿ ಲಿಂಗ ಶರೀರ ಅಂದುಂಡು ಆ ಲಿಂಗ ಹೊಡ್ದಲ ದಕ್ಷಿಣದ್ರು ಉತ್ತರದ್ರು ಉತ್ತಾರ ನಡುವುರ್ದು ಅದನ್ನ ಪೋಪುಂಡು ಅದು ಹೋಪುಂಡು ಒಂಜಿ ಬಾಣ ಪೋಪುಂಡು ಆ ಬಾಣ ಇಂಚಿನ ಬಾಣ ನತ್ತ ಅವು ಪರಾಶರ ಪರೋಟುಪ್ಪುನ ಶರ ಅವು ಇಂಚ ನಡುವುರ್ದು ಮಿತ್ತು ಪೋನಾಗ ಸೆಲ್ಲದ ಜೀವಕೋಶದ ನಟ್ಟು ಒಂಜಿ ನ್ಯೂಕ್ಲಿಯಸ್ ಉಂಡು ಈ ನ್ಯೂಕ್ಲಿಯಸ್ಗೆ ಸತ್ಯವತಿ ಎಂದು ಬುದಾರು ಇತ್ತೆ ಆ ನ್ಯೂಕ್ಲಿಯಸ್ಗೆ ತಾಗದಿಂಚ ಪೋನಾಗ ಪೋದು ಯಮುನಾ ನದಿನ ದಾಟು ನೆಡ್ದು ದುಂಬೆ ಈ ಒಂಜಿ ಜೀವಕೋಶ ರಡ್ಡಾಣ್ ವ್ಯಾಸ ಕೃಷ್ಣ ದ್ವೈಪಾಯನ ವ್ಯಾಸ ರಡ್ಡು ಇತ್ತೆ ಇಂಚಿನ ಜೀವಕೋಶ ರಡ್ಡಾಪನ ಕ್ರಿಯೆ ಉಂಡತ್ತೆ ಇರ್ನ ಒಲಾಡಿತ ನಿರಂತರ ನಡ್ತೊಂದು ಪುಂಡ ಅಂಚನೆ ಈ ಸರಿ ಇರೆಗೆ ಬೈದು ನೀರಿನ ಅಪ್ಪೆ ಮಾಡತ್ತ ಅಕ್ಲೇಡಲ್ಲಿ ಅಂಚನೆ ಆವಂದಿತ್ತಂಡ ಅಕ್ಲೆಗೆ ಬೈದಿನ ಅಕ್ಲನ ಅಪ್ಪೆ ಮಾಡ್ದತ್ತ ಅವ್ಲ ಅಂಚನೆ ಆವಂದಿತ್ತಂಡ ನಾನು ಎಲ್ಲರಿನ ಜೋಕುಲು ಬನ್ನ ಅವ್ಲ ಅಂಚನೆ ಆಪುಣ ಏತ ತಿರ್ತು ಬಂದಾಗ ಈ ರಡ್ಡು ಒಂಜಿ ಜೀವಕೋಶ ರಡ್ಡ ಆಪುನ ಕ್ರಿಯೆ ನಿರಂತರ ನಡ್ತೊಂದು ಅಂಚ ಅದು ಅಯೇ ಸಾಯಿ ಪೂಜೆ ಅಯೇ ವ್ಯಾಸ ಚಿರಂಜೀವಿ ಅಲ್ಲ ಚಿರಂಜೀವಿ ಅಯ್ಯ ಇಂದು ಇರು ಓಲಂಡ ಕೇಂದ್ರ ಈ ಕತೆ ಇದು ಮುಟ್ಟ ದಾಯಪನ ಇಂದು ತಿಕ್ಕಿರ ಸಾಧ್ಯ ಇದೆ ಆತು ಒಂಜಿ ಸಾಧನೆ ತುರುವೆ ಮಲ್ದು ಪೋಡು ಬಿತ್ತಿ ಬಾಡ್ದು ಪೋಡು ಇನ್ನು ಎಂಕ್ ಮರ ಆಪುಂದು ಇನ್ನು ಏನು ಮೊದಲ ಮಲ್ದಿನ ತಿಂದು ಇನ್ನು ಮರ ಬಿತ್ತಿ ಆಪನ ಬಾಡ್ದು ಇತ್ತೆ ಎಂಕ್ ಮರ ಆಂಡು ಇತ್ತೆ ಎಂಗೆ ಆಪಲ ಕಾಯ್ದೆತ್ತೋ ಒಂದು ಪೋಲ್ ನಾನು ಇತ್ತೆ ಈತಾನ್ ಇತ್ತೆ ಇರೆಗು ವ್ಯಾಸ ಬಂದಾಗ ಜ್ಞಾನ 4 ವೇದನು ಬರೆತಿನ ಪುರಾಣನು ಬರೆತಿನ ಇಂಚಿನ 18 ಪುರಾಣ ಪೂರ ಆಯನೆ ಬರೆತೀನಿ ಆಯನನೇ ಕತೆ ಸೊ ಅಂಚಿನ ಐತೆ ಬತ್ತಿಸಾತಿಗೆ ಇರೆಗೆ ನನೊಂಜಿ ಜ್ಞಾನ ತಿಕ್ಕೊಡು ಇಂದು ಪುರ ಶರೀರದತ್ತ ಮೂಲ ಕತೆ ಬರೆ ಪುನಃ ಪುರ ಮೂಲ ಕುಡೊಂಜಿ ದಾದನ ಉಂಡು ಒಂದು ಓ ಪರೋಟು ಬೇತೆದಾದನ ಉಂಡು ಅವನ ಪರೋಟು ಬೇತೆದಾದ ಉಂಡು ಕೆನ್ನಗ ಅವಾಗ ಮೂಲ ಬರ್ಪೆ ಪರಶುರಾಮ ಬರ್ಪೆ ಅಶ್ವತ್ಥಾಮ ಬಲಿರ್ವ್ಯಾಸೋ ಪರಶುರಾಮ ಕೃಪ ಹನುಮಶ್ಚ ವಿಭೀಷಣ ನೋಡಿ ಪರಶುರಾಮತಿ ಪರಟು ಹಸು ಉಪ್ಪು ನಾಯಿ అవునా ఈ పరసు అసు ఉప్పున ఏరు లాయగాండ్ల దన మోక్ష ఉండా ఆయగ మోక్ష ఇచ్చి ఆయల మూలే ఉప్పును పర్మనెంట్ ఆయన పోయారజ్జి ಸೊ ಏತು ಸರ್ತಿ ಏರು ಪುಟ್ಟುಂಡಲ ಪ್ರತಿ ಒರಿಯನ ಒಟ್ಟುಗಳ ಇನ್ನು ಏನು ಮುಲ್ಪ ಮಾತ್ರ ಅಮೇರಿಕೋಡು ಪುಟ್ಟಿನ ಎಡಲ್ಲ ಅವೇ ಒಪ್ಪುನಿ ರಷ್ಯಾಡು ಪುಟ್ಟಿನ ಎಲ್ಲ ಅವೇ ಒಪ್ಪುನಿ ಆಂಡ ಎಂಕುಲವೇನು ನಂಬು ಆಕುಲವೇನು ನಂಬು ಜೇರು ನಾತೆ ಮಗ ಬಕದಾಲಜಿ ಸೈನ್ಸ್ದ ಬುಕ್ ಮಲ್ತಿದ್ರು ಟೆಕ್ಸ್ಟ್ ಬುಕ್ ಮಲ್ತಿಂಡ ಇಡೀ ಪ್ರಪಂಚ ಈ ಬುಕ್ಕುನು ಫಾಲೋ ಮಲ್ಪೋಡು దానివల్ల ఆతు విజ్ఞాన ముక్కులను పొట్టు విజ్ఞాన తిందు రియల్ ఖాళీ భావనలడే బుధని పూర రిపేర్ మల్పరాపను మర్దు మాత్ర తిండ్ర ఇజ్జింది అండ్ ఎంకలైతే విజ్ఞాన చేంజ్ అవుతుంది బేతే అవుతుంది కథ తిరగాది ఎంకులు ఏర్రో నాకు హైట్ ఇత్తి లెక్కలు ఎంకులు ఇత పరశురామ బತ್ತೆ ನನ್ನ ಪರಶುರಾಮ ಎಲ್ಲ ಚಿರಂಜೀವಿ ಪರಶುರಾಮ ಚಿರಂಜೀವಿ ಆಯ್ರೆ ಪರಶುರಾಮ ಎಂಚ ಚಿರಂಜೀವಿ ನಾನು ಪರಶುರಾಮನ ಗುರು ದತ್ತಾತ್ರೇಯ ದತ್ತಾತ್ರೇಯನ ಶಕ್ತಿ ಐದು ಶ್ರೀವಿದ್ಯೆ ಅಂತ ಪುದರು ಆ ಶ್ರೀವಿದ್ಯೆ అని ಪಂಡಿ ಮಂಗಳದೇವಿದ ಕಥೆ ಪುರವನ್ನಗ ಆ ಶ್ರೀವಿದ್ಯೆ ದತ್ತಾತ್ರೇಯನ ಶ್ರೀವಿದ್ಯೆ ದತ್ತಾತ್ರೇಯ ಅವಧೂತ ಬಂತಗು ಗುರು ಅಂಚಿನ ಅವಧೂತ ಬಂತದಕ್ಕಲು ಮೂಲ ಕಲೇರಿ ದಕ್ಕಲಿತ್ತಿ ಈಗ ಅವಧೂತ ಕಲೇರಿಯಿಂದೇ ಬುದರು ಅವು ಮುಲ್ತ ಕತೆ ಅಂಚ ಪರಶುರಾಮ ಅರ್ಧಬೇಕು ಅವು ತಿರ್ತು ಪರಶುರಾಮನ ಬರಪುಣ ಕೇರಳಕ್ಕೆ ಬನ್ನಪುರ ಅಂಡ ಇತ್ತೆ ಮೂಲ ಪರಶುರಾಮ ಚಿರಂಜೀವಿ ಅಂಡ್ ಐಡ್ದು ಬಕ್ಕ ಕೃಪಾ ಇತ್ತೆರೆಗು ದೇಹಭಾವ ಇಜ್ಜಂದಿನ ಒಂಜಿ ಸ್ಥಿತಿನ ಅನುಭವಿಸರಾಂಡು ಗೊತ್ತಾಂಡು ಪರಶುರಾಮಿ ಪಂಡ ದಾದಂದಿರೆಗೆ ಅಂದಜಾಂಡಾನಗ ಈ ಶರೀರಡು ಈ 23 ಕ್ರೋಮೋಸೋಮ್ ಉಂಡು ಸೆಟ್ ಕ್ರೋಮೋಸೋಮು ಐಟ್ ಇನ್ಫಾರ್ಮೇಷನ್ ಉಂಡು ಐಕ್ ಸರಿಯಾದ ತೀರ್ನ ಶರೀರ ಬೇಲೆ ಮಲ್ಪುನಿ ಖಂಡಿತ ಅವನು ಬುಡ್ದುದಾಲ ಬೇಲೆ ಮಲ್ಪ ರಾಪಂಡ ಐಕ್ ನನ್ನ ಲೈನ್ ಉಂಡು ಮಾತ ಅಜ್ಜರು ಪಿಜ್ಜರು ಮುತ್ತಜ್ಜೆ ನನ್ನ ತೀರ್ಥ ಮುಟ್ಟಲ್ಲ ಓಲ್ಲ ಸೇಮ್ ಬೇಲೆತೆ ಇಮೆಗು ಶಾಸ್ತ್ರಜ್ಞಾನದ ಏನು ಕೃಪಾಚಾರಿ ಶಾಸ್ತ್ರವು ಪಿದೈಡು ಓದುನ ಶಾಸ್ತ್ರತ್ ಉಲೈಡ್ ಉಪ್ಪುನ ಶಾಸ್ತ್ರ ಆ ಶಾಸ್ತ್ರಗೂ ಸರಿಯಾದ ಎಂಕುಲ ಶರೀರ ಪೂರ ಬೇಲೆ ಮೇಲೆ ತಂದು ಒಪ್ಪುನಿ ಬಟ್ ಆ ಶಾಸ್ತ್ರವನ್ನು ಎಂಕುಲಿತ ಪಿದೈಡ್ದು ತೆರಿಯ ನನ್ನ ವೇದ ಉಪನಿಷತ್ ಪುರಾಣ ಮಂತ್ರ ಪೂರ ಓದುದು ಉಲಾಯ್ದೇನು ಜಾಗ್ರತ ಮಲ್ಪುನಿ ಉಲಾಯ್ದೇನು ತೆರಿಯು ನಿಂದು ಪೂರ ಕತೆ ಅಂಚೆ ಉಲಾಯ್ಡ್ ಇಜ್ಜಂದಿನತ್ತು ಉಲಾಯ್ದೇನು ಓದೇರೆ ಎಂಕ್ಲೆಗಿಂದು ಪೂರ ಸಾಧನಲು ಪಿದೈಡ್
ಖಂಡಿತ ಅಪಂಡ ಈ ಪಿದೈಡ್ ಏರಿ ಓವೇನು ಪುರಂಕುಲು ಸಾಧನ ಮಲ್ತು ಪತ್ತೆ ಆಯ್ತು ಇದಕ್ಕೆ ವೈದಿಕೇರು ಮನ್ಪುಂಡು ಅಂಚ ಒಂದು ಶೂದ್ರೇರು ಒಂದುಲ್ಲ ಇರುತ್ತೆ ಮುಕ್ಕುಲು ಅವೈದಿಕೇರತ್ತು ಮುಕ್ಕುಲು ಧಾರ್ಮಿಕೇರು ದಾಯಮನ ಅಕುಲು ಉಲಾಯ್ಡಿ ಇತ್ತಿನೇನೆ ನಮ್ಮನಿ ಇಂದಕಂಡ ಇರುವೇದನ ಉಪನಿಷತ್ತ ಪುರಾಣ ಮಂತ್ರ ಓದೋಡು ಮುಂದೆಟ್ಟು ಓದೇರೆ ನಾಲೆಜ್ ನೊಂಜಿ ಭಕ್ತಿ ಇತ್ತಿನ ನಾ ಭಕ್ತಿಡು ಇರಗ ಬಾಕಿದ ಉಲಾಯ್ದನ್ನು ಪೂರ ತೂಯರ್ಲಾಪುಂಡು ಬೇಲೆ ಮೇಲೆ ಪೆರ್ಲಾಪುಂಡು ಅವ್ಳು ಏರೇರು ವಾವ ಭೂತೋಲು ಎಂಜೆಂಜ ಕತೆ ಪೂರ ಬಂದ್ರೆ ಹಾಪುಂಡು ನನ್ನ ರಾಜನ್ ದಯ್ಯನ ಗುತ್ತು ದಯನ ಏರೇರಿಂಬೆ ಓಲೋಲು ವಾವ ದಯ್ಯೋಂಡು ಪೂರ ಬಂದ್ರೆ ಹಾಪುಂಡು ಅವು ಧಾರ್ಮಿಕತೆ ಎಂಕ್ಲಿಗೆ ದಾದ ಮಲ್ದೆ ಗೊತ್ತುಂಡೆ ಎಂಕ್ಲಿಗೆ ಅವೈದಿಕೆ ಸೀಲ್ ಅವೈದಿಕೆ ಎಂಚಾಪನಿಕೆ ಎಣ್ಣಿ ವೈದಿಕೆ ಸರಿ ಕುಡೂರಿ ಅವೈದಿಕೆ ಎಂಚಾಪನಿ ಆಗ ఆయన ಪುದರಿಜ್ಜ ఆయన ಐಡೆಂಟಿಟಿ ಇಜ್ಜ ఉండతే ఆయన వృత్తి ఆ వృత్తి ఆయన పనుడే ಹೊರತ ನಾವೇ ದಿಕ್ಕೆ ನೆಂಚಮಣ್ಣಿ నువ్వు ముగ్గులు కొడుతున్న పుదర్లు పురాయి అండా ಇತ್ತೆಮೂಲು ಕೃಪಾಚಾರ್ಯ ಬತ್ತೆ ಶಾಸ್ತ್ರಜ್ಞಾನದ ಇಂಬೇಲ ಮಹಾಭಾರತ ಯುದ್ಧಾನಾಗ ಆ ಶಾಸ್ತ್ರಜ್ಞಾನದ ಉಪ್ಪು ನೇರ್ನೊಟ್ಟಿಗೆ ಕೌರವನ ಪಕ್ಷ ಮಾತೆರ್ಲ ಇರ್ನ ಶರೀರದ ಉಲಾಯ್ಡುಪ್ಪುನಂಚಿನ ಈತ್ ಬೇಲೆ ಆಪುನಿ ಪಿದೈಡ್ ಉಂತುದು ಇನ್ನೇನು ಆಪರೇಟ್ ಮಲ್ಪೇರ್ನೆ ಇರ್ನ ಒಂಜಿ ಜೀವಕೋಶ MDNA ಬಂದು ಮೈಟೋಕಾಂಡ್ರಿಯಾ DNA ಆ ಮೈಟೋಕಾಂಡ್ರಿಯಾ DNA ఉండదు ಐಟುಪುನ ಮೈಟೋಕಾಂಡ್ರಿಯಾ ಬೀಸ್ಮೆ ಪ್ರತಿ ಜೀವಕೋಶಡ್ಲ ಉಂಡು ನಾನು ಸೆಲ್ ಡಿವಿಷನ್ ಆಪುನಿ ಪೋಕ್ಯಾರೇಟ್ ಯೂಕ್ಯಾರೇಟ್ ಮೈಟೋಸಿಸ್ ಮಿಯೋಸಿಸ್ ಬಂದು ಸುಮಾರು ಕತೆ ಉಂಡು ಆತ ಸತ್ಯ ಅಂಡ ಅಂಚ ಇನ್ನು ವೈಕ ಬನ್ನಿ ಈತ ಕತೆ ಬೀಸ್ಮೆ ಅಷ್ಟೊತ್ತಂಬಲ ಕೃಪಾಚಾರ್ಯನ ಸೊ ಈ ಕೃಪಾಚಾರ್ಯ ಉಲಾಯ್ದಕ್ಕಲು ಎಂಚ ಪಿದಯಗ್ ಉಂತುದು ಉಲಾಯ್ದಕ್ಲೆಗೆ ಎದುರು ಉಂತು ಏರು ಪಾಂಡವರು ಪುರ ಉಲಾಯ್ಡಪ್ಪನಿ ಪಾಂಡವರು ಪಿದಯರ್ ಪೂಜಾರು ಪಾಂಡವರು ಉಲಾಯ್ಡೆ ಆ ಉಲಾಯ್ದಕ್ಕಲಿಗೆ ಪಿದಯದಕ್ಕಲು ಎಂಚ ಎದುರು ಉಂತುವೇರು ಎಂಚ ಅಡ್ಡ ಉಂತುವೇರು ದಾಯ ಉಂತುವೇರು ಸೊ ಐಟಿಮೆ ಈ ಕೃಪಾಚಾರ್ಯಲ ಒರಿಯೆ ಅಪ್ಪಣ ಇಂಬೆ ಇಂಚ ಮಲ್ಪೇಂದಿತ್ತು ಶಾಸ್ತ್ರಜ್ಞಾನ ಅಂಚನ ಬರ್ಚಂದ್ರ ಕಲ್ಪವ ಅಪ್ಪಡ ಅವು ಅಂಚ ಆಯರ್ನೇ ಉಂಡು ಅಂಚ ಆವೋಡೆ ಐಕೋಸ್ಕರನೇ ಆ ಕತೆ ಒಪ್ಪುನು ಒಂಜು ವೇಳೆ ಅವು ತಪ್ಪು ಹೊಂದಿತ್ತಿನ ಐನಿ ಮಹಾಭಾರತದ್ದು ದ್ರೌಪದಿನ ಸೀರೆ ದೆಪ್ಪನ ಕಥೆನು ಒಚ್ಚಿದ್ದೆ ಇದ್ದೋಡು ಅಂಚದ ಈಜ್ಜಾತದ ಈತನತನಲ್ಲ ಆಯ್ತು ಅರ್ಥ ಅವು ಈ ಪೊಣ್ಣನ ಸೀರೆದೆತ್ತಿನತ್ತು ಅವು ತತ್ವದ ಸೀರೆದೆತ್ತಿನಿ ಯೋಗದ ಕತೆ ಎಂಕುಲಿಂಚ ಎಂಜೇನು ಅವು ಮಹಾಭಾರತದ ಆ ಪೊಣ್ಣನ ಇಂಚಿಂಚು ಸಬೇಟ್ ಇಂಚಿಂಚು ಸೀರೆದೆತ್ತರಿಗೆ ಅನ್ಯಾಯ ಮಲ್ದರಿಗೆ ಅವು ಅನ್ಯಾಯ ಎತ್ತವು ದಮಣ ಅವು ಯೋಗದ ಕತೆ ಎಂಕ್ಲಿಗೆ ಅಪೋಸಿಟ್ ಸೈಡ್ ತೋಚ್ಪವು ನಾವು ಚಿತ್ರಣ ಉಲಾಯ್ದೇನು ಪಿದಯಕ್ಕಂತ ನರಮನೆಯನ್ನು ತೋಚ್ಪೋಡಿರು ಭೀಮೆ ದುರ್ಯೋಧನೆ ಕರ್ಣೆವಣ್ಣು నుకులు ఏర్ల నరమనెత్తు ಒಂಜಿ ನರಮನೆನ ಉಲಾಯ್ಡುಪ್ಪುನ ಪೂರ್ವ ಕ್ಯಾರೆಕ್ಟರ್ಲಿಂದ ನೆಟ್ ಇರು ಓವು ಲಾವಲಿತ್ತೆ ಕರ್ಣೆ ಲಾವಲಿ ಭೀಷ್ಮೆ ಲಾವಲಿ ಓವು ಲಾವಲಿ ಅವು ಇರ್ನ ಗುಣ ಆ ಗುಣ ಎರಡ ವ್ಯಕ್ತ ಆಪುಂಡು ಅವು ಇಂದೆಟ್ಟು ಬಾಕಿದ ಪೂರ ಐತಾತಿಗೆ ಅವಂದುಪ್ಪುಂಡು ಈ ರೀತಿ ಇರ್ನ ಉಲಾಯ್ಡೆ ಪೆಟ್ಟು ಮಲ್ಪೇರ್ರೆ ಉಂತುದಾರ ಅಥವಾ ಇರ್ನ ಉಲಾಯ್ಡ್ದಲ ಸಾಮ್ರಾಜ್ಯ ಸ್ಥಾಪನೆ ಮಲ್ಪೇರೆ ಉಂತುದಾರ ಅವು ಉಂತುದಾರ ಅಂದ್ರೆ ಒಂಜ ಪಾಂಡವೇರ ಅವಡಿ ಪಾಂಡವ ಉಲಾಯ್ಬೋಡು ಪಿದೈ ಉಂತುಂಡಾಜಿ ಪಿದೈ ಏರು ಉಂತಿ ಆಕುಲು ಮುಕ್ಕುಲೆ ಕೂಡ ಕೌರ ಬೇರೆ ಚಾನ್ಸ್ ಏಜು ದಾನ ಮಲ್ಪೇರ್ಲ ಅಂಚಿನ ಮೂಲು ಕೃಪಾಚಾರ್ಯ ಬಹುಶಃ ಒಂಜಿ ಲೆಪ್ಪುಂಟು ಹಲೋ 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 ಹಾಂ ಪಲ್ಲೆ ಏರುದು ಸುದರ್ಶಿನಿ ರಮೇಶ್ ಹಾಂ ಪಲ್ಲೆ ಅವೇ ನಂದು ಲೈವ್ ತೋರಿಸಿಲ್ಲ ಸರ್ ಹಾಂ ಅಂಚೊಂಜಿ ನಂಬರ್ ಅಂಚೊಂಜಿ ಕಾಲ್ ಮಾಡಿದ್ದೀನಿ ಪಲ್ಲೆ ಪಲ್ಲೆ ಬರ್ಲೆ ಬರ್ಲೆ ದಾದಕೇನ್ರಿ ಪಲ್ಲೆ ನಮಸ್ತೆ ಸರ್ ನಮಸ್ತೆ ಪಲ್ಲೆ ಸರ್ ಕೇಳಿದಲ್ಲ ಪಾತೆರಂಡ ಕೇಂದ್ರಂಡೆ ಪಲ್ಲೆ ಏನ್ರಿ ಬಂಡಯ್ಯ ಅವರೊಂದು ಬಂತಾರೆ ಒಂದು ದ್ರೌಪದಿನ ಸೀರೆಯನ್ನು ತಾಯಿ ವಿಶ್ವಾಸ ಹೇಳ್ತೀನಿ అయితే ఈ క్వశ్చన్ చేయలేదు నిన్నే ఆరవిన్ పనుందులేరు అవని పండుది సుమారు ఎదురు బద్దాన్ని అందే అవు పూర తత్వ అందువన్పిನಿ ಐ ಕೊಂಚ ರೂಪ ಕೊಡ್ತೀನಿ ಒಂಜಿ ಅನ್ಯಾಯದಾಲ ಮಲ್ಪನೆತ್ತು ಎಂಕಲ್ನ ಉಲಾಯ್ಡುಪ್ಪುನ ತತ್ವ ಅವೇನು ಎಂಕ್ಲಿಗೆ ತೋಚ್ಪಾರೆ ತೆರಿಪಾರೆ ಎಂಕ್ಲೆಡ್ ಅಂಚಿನ ಭಾವನೆ ಬರಿಯ ಒಂಜಿ ದ್ರೌಪದಿನ ಸೀರೆ ಒಯ್ತಂದುಂಡಾಗ ಎಂಕಲ್ನ ಉಲಾಯ್ಡು ದುಃಖ ಬೇಜಾರಾಂಡ ಅಥವಾ ಎಂಕು ಖುಷಿ ಆಂಡ ಯಾನು ಕೌರವೇ ಎಂಕು ದುಃಖ ಬೇಜಾರು ಮಿನಿ ಆಂಡ ಯಾನು ಪಾಂಡವೇ ಅಂದ್ ಆರ್ನ ಅಂದೆತ್ತ ಏನ ಬಂಡ ಯೋಚನೆ ಎಂಚ ಪ್ರತಿಯೊಂಜೆಟ್ಲೊಂಜಿ ತತ್ವ ಉಂಡು ಇಡೀ ಮಹಾಭಾರತದ ಮಾತಾ ಪಾತ್ರಲ್ಲ ಒಂಜೊಂಜಿ ಗುಣ ಪ್ರತಿ ನರಮನೆಯವರೆಡ್ಲ ಮಾತಾ ಪಾತ್ರಲ್ಲ ಬರ್ರ ಸಾಧ್ಯ ಉಂಡು ಒಂದು ಅನ್ಪಿನ್
ದ್ರೌಪದಿನ ಸೀರೆ ದಾಯ ಹೋಯ್ತು ದುಶ್ಯಾಸನ ಬಂದ ಆಟೋಡು ಒಂಜಿ ಬೇತೆ ಬರ್ಪುನ ಅದು ಅವು ಅಂದು ಅವು ಹತ್ತು ದೇರ್ಲ ಬಂದ್ಪೂಜಿ ಅವೇ ಐತೆ ಪಿರದ ತತ್ವ ಮೇರುನ್ನಿ ಯೋಗದ ತತ್ವಲು ಒಂದು ಪುರ ಅಂದೆಟ್ಟು ತವರವಗು ಜೂತಡು ತೋತಿನೇ ಕತ್ತೆ ಅಂದಂದ ಅವನೇ ಪಂಡೇರು ಆ ಕವಡೆ ಅದು ಪಗಡೆ ಬಂಡದಾದ ಜೂತ ಬಂಡದಾದ ಅವಲ ಅವಲ ನೆಟ ಬರ್ಪುಂಡು ವಿಷಯ ಅಂದೆ ಸರಿ ಸೊಲ್ಮೇಲೆ ಮುಂದೆ ಒಂಚೂರು ಬೇತೆ ರೀತಿ ಇಡೀರು ಕೊನಡಾಪುಂಡು ಒರಾನೆ ಅರ್ಥ ಆವಂದಂತ ಅರ್ಥ ಆಪುಜಮ್ಮ ಇಂದು ಕರ್ಬದ ಕಡ್ಲೆ ಇಂದು ಆಂಡ್ ಯಾನ್ ಅಂಚಾಯರೆ ಬಲ್ಲಿ ಪಂಡದು ನಿಕ್ಲೆ ಸುಲಾಭ ಬಂದು ಕೊರ್ಪು ನಾನು ಅವಂಚತ್ತು ಇಂಚ ಅವತ್ತಿಂದು ಎಜ್ಜಿಂಡ ಇಂದು ಪತ್ತರ ಸಾಧ್ಯನೇ ಇಜ್ಜಿ ಸರಿ ನನ್ನ ಕೃಪಾಚಾರ್ಯ ಐದು ಬಕ್ಕ ಕೃಪಾಚಾರ್ಯ ಶಾಸ್ತ್ರಜ್ಞಾನ ಎರಡು ಉಂಡು ಅಂತ ಗೊತ್ತಾಂಡತ್ತೀರಿ ಈ ಶಾಸ್ತ್ರಜ್ಞಾನ ಇದ್ದ ಪಿದೈ ಬರೋಡತ್ತ ಅವೆಂಚ ಪಿದೈ ಅರ್ಪುನಿ ಶಾಸ್ತ್ರಜ್ಞಾನ ಪಿದೈ ಬರೆಯ ಒರಿಯ ಬೋಡು ಅಯ್ಯರು ಐದು ಹನುಮೆ ಎಂದು ಪುದರು ಏರು ಹನುಮೆ ಹನುಮೆ ಬಣ್ಣ ಮುಖ್ಯ ಪ್ರಾಣಿ ಇರ್ನ ಲಿಂಗದ ದಕ್ಷಿಣದ ಉತ್ತರ ಗೋವು ಪರಪುಂಡು ಅವು ಪಂಚ ಪರಪುನಗ ಮೂಲ ಚಿಂತಾಮಣಿ ಗ್ರಾಂಡ್ ತೋದು ಕಾಶ್ಮೀರ ಫಲ ಆಪಲ್ ಪಂಡದು ಏರು ತಿಂದ್ರೆ ಪೋಯಿ ಆಯನ ಕತೆ ಇಡೇ ಮುಟ್ಟ ಬನ್ನಗ ಮೂಲ ಇಂದ್ರೆ ಉಲ್ಲೆ ವಾಸವೇ ಇಂದ್ರೆ ఆయన ಮುಸುಂಟು ಗೊಂಜೆ ಬೆಟ್ಟಪಾಡಿ ಅಂಚಾದ ఆయనమ్మ ಬೂರಿದ ಬಕ್ಕ ఆయన ಬದುಕಾಯರು ವಾಯು ಗುವೆ ತೊಲೈಪೋಯೆ ಬಕ ದೇವತನಗಳು ಬರ್ತಾರೆ ఆయన ಬದುಕಾಯರು ಈ ಬದುಕಾಯ ಬಕದಾದ ನೀ ಮುಸುಂಟು ಪಾಡಿದಿನ ಪೆಟ್ಟಿಡ್ದಾತ ఆయన ಮುಸುಂಟು ಉದ್ದಾಂಡು ಪೆಟ್ಟಪಾಡಿದ ಇಂದ್ರೆ ಬಂಡ ಇರ್ನ ಮನಸಿತ್ತ ಪೆಟ್ಟುಪಾಡಿ ನೀನು ಇರ್ನ ಮನಸಿತ್ತ ಪೆಟ್ಟುಪಾಡಿನ ದಾತ್ರ ಇರ್ನ ಉಲಾಯ್ದು ಬರ್ಪನ ಅಕ್ಷರಲು ಉಂಡತೆ ಪರ ಪಶ್ಯಂತಿ ಮಧ್ಯಮ ವೈಖರಿ ರೂಪದ ಶಬ್ದ ಇಂಚ ಪಿದಯ ಬರ್ಪುಂಡು ಪಿದಯ ಬನ್ನಗ ಸ್ವರಕುಲು ಪೂರ ಮುಲ್ಪರ್ದು ನನ ವ್ಯಂಜನಗು ಬನ್ನಗ ಕ ಚ ಟ ತ ಪ ಬಂದು ಇಂಚ ಪಿದಯ ಬರ್ಪುಂಡು ಪಿದಯ ಬತ್ಸತಿ ಐಕ್ ಉದ್ದ ಮುಸುಂಡು ಅಂಜ ನಿಮ್ಮೆ ಮಂಗೆತ್ತು ಆಂಡ ನರಮನಿ ಮಾತ್ರ ಮಂಗನಿಂದ ಮಾನವಂದು ದಯವನ್ನಗ ನರಮನಿ ಮುರಣಿ ಒಂಜಿ ವರ್ಷ 1000 ವರ್ಷ ತುಂಬ ಮಂಗನ ಲೆಕ್ಕ ಚಿಂಪಾಂಜಿ ಲೆಕ್ಕ ಪುರ ಮೋನ ಎತ್ತಿನೈ ಆಯ ಎಂಚ ಇದು ಶೋಕಾಯಿನಿ ನೀ ಪೊರ್ಲಾಯಿನಿ ದಯವನ್ನಗ ಆಯ ಪಾತೆರ್ರೆ ಸುರು ಮಲ್ತೆ ಅಕ್ಷರಗಳನ್ನು ಪುರ ಪಂಡ್ರೆ ಸುರು ಮಲ್ತೆ ದಯವನ್ನ ಆ ಮುಖ್ಯ ಅನುಮೆ ಬತ್ತಿ ನಡೆದ ನರಮನಿ ಪೊರ್ಲಾಯಿನಿ ಎಂಕುಲು ಪೂರ ಇಜಿನ ಎಂಗುಲು ಪೂರ ಕಾಡು ಎಂಚ ಎತ್ತಡು ಎಂಗುಲು ಚಿಂಪಾಂಜಿ ಲೆಕ್ಕ ಗೋರಿ ಲೆಕ್ಕ ಸುಂದರ ಅಂದುಂಡು ಆಯ ಸುಂದರೇನೆ ಕಾಂಡ ಆಯ ಎಂಕ್ಲೆಗಿದ ಚಿತ್ರ ತೋಚ್ಮಾನ ಮಂಗಲೆಕ್ಕ ತೋಚ್ಬೋಡಪ್ಪ ನಾನು ಬೇರೆ ಆಪ್ಷನ್ ನಿಜ ಅಲ್ಲಿ ಪೂರ ಬಂತು ನಂಚಂಚ ಉಂಡು ಸೊ ಅಂಚಿನ ಮುಖ್ಯ ಪ್ರಾಣಿ ಆ ಮುಖ್ಯ ಪ್ರಾಣಿ ತೀರ್ಥದ ಇಂಚ ಮಿತ್ತು ಪರಪುನಗ ಮೂಲಾಧಾರ ಸ್ವಾಧಿಷ್ಠಾನ ಮಣಿಪುರ ಅನಾಥ ವಿಶುದ್ಧಿ ಬನ್ನ ಇಡೆಮುಟ್ಟ ಬನ್ನಗ ಮೂಲು 48 ಅಕ್ಷರಲು ಪ್ಲಸ್ ಲಂ ವಂ ರಂ ಸೇರಿದ 53 ಅಕ್ಷರ ಈ 53 ಅಕ್ಷರಲ್ಲ ಮುಲ್ತದ ಪಿದೈ ಬರ್ಪುಂಡು ಇಂಚ ಮಾತ ಚಕ್ರೋಡ್ದು ಅಂಡ್ ಅವು ಪಿದೈ ಬತ್ತಿನ ಅಕ್ಷರ ವೈಖರಿ ರೂಪೋಡು ಬರೋಡು ನಾವು ಶಬ್ದೋಡು ಬರೋಡು ಪಿದೈ ಅಂಚೆ ಶಬ್ದೋಡು ಏರು ಕಂದು ಇವಾಗ ಹನುಮ ಎರೆಗಳು ಮುಖ್ಯ ಪ್ರಾಣಿ ಬಂದಿಚೇರು ಹನುಮ ಏರು ಚಿರಂಜೀವನ ಹನುಮ ಅಂತ ಬಂದಿದೆ ಮುಖ್ಯ ಪ್ರಾಣಿ ಬಂದಿಚೇರು ಮುಖ್ಯ ಪ್ರಾಣನ ಕಥೆನೇ ಬೇತೆ ಮೂಲ ಹನುಮನ ಕಥೆನೇ ಬೇತೆ ಸೊ ಇಂಚಿನ ಹನುಮೆ ಪ್ರತಿ ಸರ್ತಿ ಪುಟ್ಟುನಗಲ ಆಯನೊಟ್ಟಿಗೊಂಜು ಉಪ್ಪು ಹನುಮೆ ಅಲ್ಲ ಈ ಅಗಸ ಊಟ ಬಂದು ಬಾಯಾಟ ಮಲ್ಪೆರಂಡು ಕಲ್ತದ ಆಯನಲ್ಲ ಸ್ವರ ಮುಸುಂಡು ಉದ್ದ ಬರ್ಪುಂಡು ಪಾತೆರ ಸುರು ಮಲ್ತೇನು ಸೀಮೆಲ ಮೂಲಿತ್ತೆ ಚಿರಂಜೀವಿ ದಯವಿಡ ಲಿಂಗಾಚಾರ್ಯ ಉಪ್ಪುನಾಯಿ ಕೂಡ ಅಣ್ಣ ನಾನು ಈ ತಾಯಿ ಬಕ್ಕ ಈ ಹನುಮೆ ಬೇತೆದಾದ ಬೇಲೆ ಮಲ್ತೆ ಈ ಹನುಮೆ ತೀರ್ಥದ ಮಿತ್ತು ಬರ್ಪುನಿ ಮಿತ್ತು ಬನ್ನಗ ರಂ ಪಂದು ಮೂಲನಿ ಬೀಜಾಕ್ಷರ ಉಂಟು ಈ ರಂ ಪಂದು ಇಂಚ ಬರ್ತನ ಅವು ರಾಮ್ ಒಂದು ಹಾಪುಂಡು ಎಂಚ ಇಡೀ ಅನಾಥ ಚಕ್ರಗ ಬನ್ನಾಗ ಮುಲ್ತುಡು ಪಿದೈ ಬರ್ಪುಂಡು ಪಿದೈ ಬನ್ನ ಏತ್ ಪಿದೈ ಬನ್ನ ಮುಲ್ 25ನೇ ಯಾನು ಉಲಾಡಿತೇನೆ 24 ಉಂಡು 25ನೇ ಯಾನ್ ಇತ್ತೆ ಈಗ ಪ್ರಕೃತಿ ಅಂತ ಮನ್ಪುನಿ ಉನಗ ಪಂಚ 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 ಪ್ರಪಂಚ 25ನೇ ಇತ್ತೆ ಮೂಲು ಆ 25ನೇ ತಮ್ಮ ರಾಮ ಅಂಚಾದ ಮುಖ್ಯ ಪ್ರಾಣಿ ಯಾಪಲ ನಿರಂತರ ರಾಮ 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 ಪಣ್ಣೊಂದಿತ್ತಂಡೆ ಯಾನ್ ಬದುಕುದುಪ್ಪೆ ರಾಮನ ನಾಯ ಪಂಡಿಜಿನಿ ಯಾನ್ ಇತ್ತೇನೆ ಹೋದಾನು ಸೊ ಅಂಚಿನ ಮುಖ್ಯ ಪ್ರಾಣಿ ನನ್ನ ಯಾಪಲ ಅರದು ಬತ್ತದೇ ಉಪ್ಪುನ್ ರಾಮನ್ ದಮನೆ ಮೂಲೆ ಉಪ್ಪುನ್ ಅದಕ್ಕೆ ఆయన తీగలేడు రామని తెచ్చిపోను